ಕಾರ್ಮಿಕದ ಗಗ್ಗಾರ ದೈವ ಉಂತಿನ ಮಣ್ಣು ಮೂಲು ಸಂಸ್ಕೃತಿದ ಅಬ್ಬರ ಮೈ ರಂಕ ಒಂದಿನ ಕಣ್ಣು ಅವ್ವೆ ಕಾರ್ಮಿಕದ ಗಗ್ಗಾರ ಹೇ ತಂಬಿಲ ಮಾಟ ಮಂತ್ರಲ ನಾಟಂದೀನೆಲ ಸಂಕ್ರಾಂತಿ ಕರಿಪುನ ಅಸರೆ ಮೆಂಕೊಂಡ ಸತ್ಯ ಪತ್ತದಿ ತುಳಿದೆ ಧರ್ಮ ಬೆಳಕಿನ ಬೂಡು ಮುಂದುವೆ ತುಳುವನ ಸಂಕ್ರಾಂತಿ ಕರಿಪುನ ಅಸರೆ ಮೆಂಕೊಂಡ ಸತ್ಯ ಪತ್ತದಿ ತುಳಿದೆ ಧರ್ಮ ತುಳುನಾಡು ನಮ್ಮೊಂದು ಬೈದಿನ ದೈವ ದೇವರೇನು ಭಕ್ತಿಡೆ ನೆನವರಿಕೆ ಮಲ್ತೊಂದು ಪಡು ಬೊಂಡಂತಿಲ ಈ ಪ್ರದೇಶಡೆ ಆರಾಧನೆ ಮಲ್ತೊಂದು ಬೈದಿನಂಚಿನ ದೈವ ದೇವೇರು ನಾಗದೇವೇರು ಸೀಮೆ ದೇವೇರು ಮಾಗಣ ದೇವೇರೇನೆ ನೆನವರಿಕೆ ಮಲ್ತೊಂದು ಪುರಲ್ದಪ್ಪೆ ರಾಜರಾಜೇಶ್ವರಿನೇ ಸುಗಿತೊಂದು ಮರಿಯಲದ ಮಿನದನ ಉದೀಪನದ ಲೇಸಿನ ಅಟ್ಟಣೆ ಮಲ್ತೊಂದುಲ್ಲ ಬಂದುಲೆ ಒಂದು 3ನೇ ವರ್ಷದ ಮರಿಯಲದ ಮಿನದನ ಕಾರ್ಯಕ್ರಮನೇ ಪ್ರಾರ್ಥನೆದ ಒಟ್ಟಿಗೂ ಆರಂಭ ಮಲ್ಪುಗ ಪ್ರಾರ್ಥನೆ ಮಲ್ಪರೆ ನಮ್ಮ ಮಹಿಳಾ ವಿಭಾಗದ ಏರ್ಲವು ಬಲೆ ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುದಿಸುಂಬೆ ಎಣಿಗಲ ಎಡ್ಡಂತಿನೇನೆ ಕೊರುಪಂದು ನಾಟೊಂಬೆ ಹೋ ಆನೆ ಮೋನೆದ ಸ್ವಾಮಿಯೇ ಸುರಿಪಾದ ಸುದಿಸುಂಬೆ ದುಂಬು ಪೂಜೆನ ಕೈಕೊನುನ ಗಣದೊಲ್ಲಯೇ ಈ ಮಲ್ಲಯೇ ನಂಬಿನಾಕ್ಲೆಗ ಇಂಬು ಕೊರು ಪುನ ಮಲ್ಲ ಮಹಿಮೆದ ಕರ್ತುವೆ ಉಂಡೆ ಹೋಳಿಗೆ ಅಪ್ಪಗಾರಿಗೆ ಬಜಿಲು ತಾರಗೆ ಕಂಬುಲು ಉಂಡೆ ಹೋಳಿಗೆ ಅಪ್ಪಗಾರಿಗೆ ಬಜಿಲು ತಾರಗೆ ಕಂಬುಲು ಪುಂಡಿ ಪುಂಡಿಡು ಮಸ್ತ್ ಚದಿ ಪುನ ಬಾಲೆ ಮನಸಿದ ಪುಲ್ಲುನು ಪುಂಡಿ ಪುಂಡಿಡು ಮಸ್ತ್ ಚದಿ ಪುನ ಬಾಲೆ ಮನಸಿದ ಪುಲ್ಲುನು ಆನೆ ಮೋನೆದ ಸ್ವಾಮಿಯೇ ಸಿರಿಪಾದ ಸುದಿಸುಂಬೆ ಎಡ್ಡೆ ಆಪುಂಡ ರೈಸುಂಡ ಆಪಂಡದು ಸುರುಕು ಕೇಳಿ ಬೊಟ್ನಾಗ ಗೊತ್ತಾಪುಣಿಗೆ ಆ ಕೇಳಿತ ಸೊರಟ್ ಅಂಚನೆ ಒಂಜಿ ಲೇಸ್ ಎಂಚ ಆಪುಂಡು ಒಂದು ಐತ ಲಕ್ಷಣ ಸುರುತ್ತ ಸುಗಿಪುಡು ಗೊತ್ತಾಪುಣಿಗೆ ಅಂಚ ಚಂದ್ರಿಕ ಬಾರಿ ಪೊರ್ಲುಡು ಆನೆ ಮೋನೆದ ಸ್ವಾಮಿನ ಸುಗಿತಲು
ಆ ಸುಗಿಪುಡು ಭಕ್ತಿ ರಸಲ ಆಯ್ತಂಡು ಬಾರಿ ಪೊರ್ಲುಡು ಆ ಕಾರ್ಯಕ್ರಮ ಮೂಡ್ದು ಬತ್ತಂಡು ಅಂಚಾದ ಇನಿ ರಾತ್ರಿ ಮುಟ್ಟ ನಡಪರಪ್ಪುನಂಚಿನ ಮರಿಯಲದ ಮಿನದನ ಕಾರ್ಯಕ್ರಮ ಒಂಜಿ ಯಶಸ್ವಿ ಕಾರ್ಯಕ್ರಮ ಆಪುಂಡು ಪನ್ಪಿನ ಒಂಜಿ ಪೂರ್ಣ ನಂಬುಲಿಗೆಡು ಕಾರ್ಯಕ್ರಮನ ದುಂಬೊತ್ತೊಂದುಲ್ಲ ಸಂಘಟನಾ ಕಾರ್ಯದರ್ಶಿಲಾಯಿನ ರಾಜಗೋಪಾಲ್ ರೈಕುಲು ಮರಿಯಲದ ಮಿನದನದ ಪ್ರಸ್ತಾವನೆದೊಟ್ಟಿಗೆ ಎತ್ಕೊನ್ವೇರು. ಇಂಟರ್ನ್ಯಾಷನಲ್ ಬಂಡ್ ವೆಲ್ಫೇರ್ ಟ್ರಸ್ಟ್ದ ಮಾತಾ ಪದಾಧಿಕಾರಿಗಳೇ ಅಂಚನೆ ಮಾತಾ ಸದಸ್ಯ ಬಂಧುಲೆ ಮೂಜಿನ ವರ್ಷದ ನಮ್ಮ ಈ ಮರಿಯಳದ ಮಿಲದನ ಭಾರಿ ಗೌಜಿ ಡೇ ಸ್ಟಾರ್ಟ್ ಆವೊಂದುಂಡು. ಸುಮಾರು ದಿನದಿಂದ ಚಿತ್ತನ್ನೇ ಮುಲು ರಾತ್ರಿ ಬಗೆಯಲ್ಲಿ ಕೆಲಸ ಮಲ್ತೊಂದು ಅಪಗಪ್ಪಗೆ ಎಂಗ್ಲನ್ನ ಲೆತ್ತೊಂದು ಭಾರಿ ಉಮೇದಿಡೆ ಈ ಕೆಲಸ ಆತಂಡು ನೆಕ್ ಎಂಗ್ಲನ ಸ್ಥಾಪಕ ಅಧ್ಯಕ್ಷರಾಯಿನ ಎ ಸದಾನಂದ ಶೆಟ್ರನ್ನ ಆ ಒಂಜಿ ಪಿರವಡು ಉಂತುದು ಕೊರ್ಪುನಂಚಿತ್ತಿನ ಸಪೋರ್ಟು ಅವು ಭಾರಿ ಮಲ್ಲ ಅಂಚನೆ ನಮ್ಮ ಮಾತ ಏನು ದಿನ ದೈವ ದೇವರು ಇನ್ನಿತ ಈ ಕಾರ್ಯಕ್ರಮ ಪೊರ್ಲುಡು ಆಪುಲೇಕ ಆಶೀರ್ವಾದ ಮಲ್ಪಡು ಕೂಡ ಚಿತ್ತನ್ನೇ ಕೈ ಮುಗಿಯೊಂದಿತ್ತೇರಿ ನೀ ಬಯ್ಯ ಮುಟ್ಟ ಒಂಜಿದಿ ಬರ್ಸ ಬುಂಡ ಭಾರಿ ಎಡ್ಡೆತ್ತು ಬಂಡ ನಿಜವಾದಲ್ಲಿ ಇತ್ತ ಕಾಂಡದ ಪುರ್ತು ಮುಟ್ಟ ಹೆಜ್ಜೆ ಆಲೆ ಕೊಡು ಬಯ್ಯ ಮುಟ್ಟ ಬರ್ಸಲ್ಲ ಬರಂದನ್ನು ತೋಜುಂಡು ಅಂಚ ಮಾತ ನಮ್ಮ ಬೇತೆ ಬೇತೆ ವಲಯದ ಸಂಘದ ಅಧ್ಯಕ್ಷ ನಕಲು ಅಂಚನೆ ತಕ್ಲು ಮಾತಿರಲ್ಲ ಬೈದೇರು ಮಾತಿರಲ್ಲ ಅಲ್ಪ ಅಕ್ಕಲ್ನ ಈ ಸರ್ತಿ ಮರಿಯಲ್ದ ಕಾರ್ಯಕ್ರಮ ಒಂದು ಇದ್ದು ಅಲ್ಪ ಎಂಗ್ಲು ಮಾತ ಕಡೆಗೆಲ್ಲ ಪೋದಿತ್ತ ಭಾರಿ ಪೊರ್ಲುಡು ಮಲ್ದೇರು ಅಣ್ಣ ಒಂದು ಮಾತಿರಲ್ಲ ಒಟ್ಟು ಸೇರಿದು ಮಲ್ಪುಣ ಪೊರ್ಲು ಬನ್ಲೆಕ್ಕ ಬೊಕ್ಕಲ ಆತು ಪೊರ್ಲಾದ ಈ ಕಾರ್ಯಕ್ರಮ ಆಪುಂಡು ಈ ಕಾರ್ಯಕ್ರಮ ಬೈದ ನಕ್ಲೆಗೆ ಮಾತೆರೆಗಲ ಒಂಜಿ ಸ್ವಾಗತ ಮಲ್ಪುಣ ಕರ್ತವ್ಯ ಸುರುಟಾದ ಎಂಗ್ಲನ ಹಿರಿಯರು ನೆಕ್ ಮಾತ ಕಾರಣಕರ್ತರು ಬೆನ್ನೆಲ್ಬಾದು ಪುನಂಚೆತ್ತಿನ ಏ ಸದಾನಂದ ಶೆಟ್ರಿಯನ್ನು ನಮ್ಮ ಮಾತೆರ್ಲ ಪರವಾದ ಏನು ಸ್ವಾಗತ ಮಲ್ತೊಂದುಲ್ಲೆ ಬೊಕ್ಕರಿ ಒಂದು ಕಾರ್ಯಕ್ರಮ ಆವಡುಂದಾಂಡ ಅವೇ ನಂಗೆ ಮಾತೆರೆಲ್ಲ ಗೊತ್ತಿತ್ತಿನ ರಾತ್ರಿ ಬಗೆಯಲ್ಲಿ ನೆತ್ತ ಬಗ್ಗೆ ಕೆಲಸ ಮಲ್ತೊಂದು ನಿನ್ನನೆ ಚಿಂತೆ ಪಾಪಾರಿ ಆ ನಮ್ಮನೆ ಕೆಲಸ ಮಲ್ಪನಾರು ಎಂಗ್ಲ ಒಂಜಿ ಹಿರಿಯರು ಇಂಟರ್ನ್ಸ್ ಬಂಟ್ರು ವೆಲ್ಫೇರ್ ಟ್ರಸ್ಟಿಗೆ ಒಂಜಿ ಮಲ್ಲ ಒಂಜಿ ಶಕ್ತಿ ಯಾರಿಂದ ಪನೋಡು ಅಂಚಿತ್ತನ ಒಂಜಿ ಯಾರು ವ್ಯಕ್ತಿ ಎತ್ತು ಶಕ್ತಿ ಎಂಗ್ಲ ಚಿತ್ತನ್ನೇ ಆರೆಗಳ ಯಾನು ತುಂಬ ಹೃದಯದ ಸ್ವಾಗತ ಕೊರೊಂದುಲ್ಲೆ ಆರ್ನ ಶ್ರೀಮತಿ ಗಂಗಾರತ್ನ ಪಾಪ ಆರು ಅಂಚಿ ಇಂಚಿ ಬಲ್ತೊಂದು ಕಾಂಡಿಡ್ದು ಬಯ್ಯ ಮುಟ್ಟ ಎಂಜಿನ ಕೆಂಡಲ ಇಜ್ಜಿವನು ಪೂಜೆರು ಒಂಜಿ ಅಕ್ಷಯ ಪತ್ರ ಲೆಕ್ಕ ಓ ಕೆಂಡಲ ಎಸ್ ಅಂಚಿತ್ತಿನ ಪೂರ ಅರೇಂಜ್ಮೆಂಟ್ಗಳ ಬಕ್ಕೊಂಜಿ ಏಪ ಕಾಂಡೆ ಬಯ್ಯ ಪೂರ ಓಲ ಚಿತ್ತನ್ನೆಲ್ಲ ಗಟ್ಟಿ ಮೆಲ್ಲ ಬರ್ತಿರ್ಲಿ ಸಮಾಧಾನ ಮಲ್ತೊಂದು ಪ್ರತಿ ವರಿಯೆಲ್ಲ ಒಂಜಿ ಅಂಚೆ ನಾನು ಪೇರು ನೇನು ಮಾತೆಲ್ಲ ಎಡ್ಡೆ ರೀತಿ ಕೊಣಪುಣ ಅಂಚಿತ್ತಿನ ಆ ಒಂಜಿ ಪಿರವುಡು ಒಂಜಿ ಮಾರಿ ಮಲ್ಲ ಶಕ್ತಿ ಯಾರು ಆರೆಲ್ಲ ಯಾನು ನಮ್ಮ ಮಾತೆರ್ಲ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಬೊಕ್ಕೊಂಜಿ ಎಂಗಲ್ನ ಮಹಿಳಾ ಗುರ್ಕರ್ದಿ ಪಾಪ ಕೋಡೆಲ್ಲ ಜಪ್ಪುಡು ಫಂಕ್ಷನ್ ಈತ್ ಪ್ರಾಯ ಅಂಡಲ್ಲ ಆರು ಏತ್ತು ಕಡೆಗೆ ಏತ್ತು ಕಾರ್ಯಕ್ರಮಗಳಿಗೆ ಅಂಜನೆ ಏತ್ತು ನೆಟ್ಟು ಪದಾಧಿಕಾರಿ ಉಳ್ಳರೆಂಡು ಆರೆಗೆ ಗೊತ್ತು ಆ ನಮ್ಮನೆ ಉಪ್ಪು ನಂಚಿದ್ದಾರೆ ಮಾತ್ರೆಗಳ ನಮ್ಮ ಪೊಂಜನಗಲಿಗೆ ಆರೆಗೊಂಜಿ ಆರೊಂಜಿ ಸ್ಫೂರ್ತಿ ಪಂಡ ಆನ ಈ ಪ್ರಾಯ ಉಡ್ಲ ಬೇಗಲ ಬೈದೇರು ಪ್ರತಿ ಒಂಜಿ ವಿಷಯಗಳ ದುಮ್ಮು ತುದಿ ಕೆಲಸ ಮಲ್ಪನಾರೆಂಗಳ ವಿಜಯಕ್ಕ ಆರೆಗಳ ಯಾನು ದುಂದಿನ ಹೃದಯಡು ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಜಿತೇಂದ್ರ ಪಂದಿತ್ತೇರು ಎಂಗ್ಲ ಊಡೆ ಕಾರ್ಯಕ್ರಮ ಮರ ನಲ್ಪದ ಅಧ್ಯಕ್ಷರು ಅಂಡ ಕಾಂಡೆ ಒಂಜಿ ಬತ್ತು ಪೋಪೆ ಬಂಡದು ಬೈದೇರು ಬೊಕ್ಕ ಯಾನ್ 2 ಗಂಟೆ ಇರ್ದು ಬೊಕ್ಕ ಬರ್ಪೆ ಬಂತೇರು ಅಂಚೆ ಬೈದೇರು ಆರು ಇನಿ ಇಡೀ ಉಲ್ಲಾಲ ಒಲಯನ ಒಂಜಿ ಲಕ್ಕದ ಉಂತದೇರು ಬಂಟ್ರನಕ್ಲನ ಒಂಜಿ ಕಾರ್ಯಕ್ರಮಗಳು ಪೂರ ಅವಳು ಭಾರಿ ಯಶಸ್ವಿ ರೀತಿ ಆದ ಒಂದುಂಡು ಒಂಜಿ ಮಲ್ಲ ಶಕ್ತಿಡು ಆರ ಸಂಘಟನೆ ಕಟ್ಟೊಂದುಲ್ಲೇರು ಆರೆಗಳ ಎಂಗ್ಲ ದಿಂಜಿನ ಹೃದಯಡು ಯಾನು ಸ್ವಾಗತ ಕೊರೊಂದುಲ್ಲೆ ಬೊಕ್ಕೋರಿ ಎಂಗ್ಲನ ಹಿರಿಯರು ಆರ್ನ ಬಸ್ಸು ಬುಂಡ ಬೊಕ್ಕಾರಿಗೆ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟಿ ದಯಪಟ್ಟ ದಿನೋಲ ಐನ ಬಗ್ಗೆನೇ ಚಿಂತನೆ ಮಲ್ತೊಂದು ಪುನಾರು ಎಂಗ್ಲನ ಹಿರಿಯರು ಬಸ್ ಅವೇ ಬಸ್ಸುಟ್ಟೆ ಬರ್ಬಿನಿ ಆ ಬಸ್ಸು ಫೋನಾಗ ಐಟೆ ಬರ್ಬಿನಿ ಅಡೆ ಮುಟ್ಟಲ್ಲ ಬೊಕ್ಕ ನಡುತ್ತ ಕೆಲಸ ಪೂರ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಎಂಗ್ಲ ಸಸ್ಯನ್ನಿ ಆರೆಗಳ ಎಂಗ್ಲ ದಿಂಜಿನ ಹೃದಯದ ಸ್ವಾಗತನ ಕೊರೊಂದುಲ್ಲ ಆರಿನ ಆರು ಸ್ಥಾಪಕ ಅಧ್ಯಕ್ಷರಿಂದಾಂಡ ಇನಿತ ಅಧ್ಯಕ್ಷರು ಹರಿಸನ್ನಿ ಪಾಪ ಆರ್ಲ ಅಲ್ಪ ಮುರಣಿ ಕಾರ್ಯಕ್ರಮ ಮಲ್ದೇರು ಮಾತೆರನೊಟ್ಟಿಗೆಲ್ಲ ಸೇರೊಂದು ಮಾತೆರಲ್ಲ ಒಟ್ಟು ಸೇರಿಸ ಒಂದು ಇನ್ನು ಬೇಗ ಬೈದೇರು ಭಾರಿ ಉಲ್ಲಾಸಡುಳ್ಳಿ ಹರಿಸನ್ನೆ ಈರೆಗಳ ಎಂಗ್ಲ ದಿಂಜಿನ ಹೃದಯದ ಸ್ವಾಗತನ ಕೊರೊಂದುಲ್ಲ ಅಂಜನೆ ಕುಡೋರಿ ಎಂಗ್ಲನೆ ಯೂತ್ದ ಸುನೀಲಣ್ಣ ಬಲೆ ಅಂಜನೆ ಕುಡೋರಿ ಎಂಗ್ಲನ ಮಾತ್ರೆಗಳ ಗೊತ್ತಿತ್ತುಂಡು ಪಂಡ ಯುವಕ್ಕೆ ಪಂಡ ಯೂತ್ ಪಂಡ ಪೊಕ್ಕಡೆ ಯುವತ್ತತ್ತು ಆ ಯೂತ್ ಗೊಂಜಿ ಎಂಜಿನ ಯೂತನ್ನು ತೋಪದ ಕೊರಪುನಾರು ಪ್ರತಿಯೊಂದು ವಿಷಯಗಳ ಉಳ್ಳೇರು ಮಾತ ಜವನರಿಗಳ ಫೋನ್ ಮಲ್ದೊಂದು ಇತ್ತಿನಕ್ಲೆ ಪುರ ಸೇರ್ಸ ಒಂದು ಮಾತನೇ ಇಡ್ಲ ರಾತ್ರಿ ಬಗ್ಗೆ ಆಲೋಚನೆ ಮಲ್ದೊಂದು ಈ ಸಂಘಟನೆದ ಬೆನ್ನೆಲುಬಾದುಲ್ಲೇರು ಎಂಗ್ಲ ದೇವ್ ಚರಣ್ ಶೆಟ್ರು ಆರೆಗಳ ದಿಂಜಿನ ಹೃದಯ ಸ್ವಾಗತ ಕೊರೊಂದುಲ್ಲೆ ಬೊಕ್ಕೊಂಜಿ ಎಂಗ್ಲ ರವಿಯನ್ನೇ ಎಂಗ್ಲ ಅಧ್ಯಕ್ಷರು ಪಂಡೇರು ಅವಿನಾಥ್ ಶೆಟ್ರನ್ ಲೆಪ್ಪುಡು ಆರ್ಲ ಏಪಲ ಭಾರಿ ಬಿಸಿತ್ತಾರೆ ಪ್ರತಿ ಒಂಜಿ ಕೆಲಸಲ್ಲ ಆರ್ಗೆ ಹೂವಿನ ವಯಸ್ಸದ ಕೊರಂಡ ಇನ್ನೊಂದು ಎಡ್ಡೆ ರೀತಿಲಿ ಮಲ್ಪುನಾರು
ಅಂಚೆ ಆರು ಎಂಗಳ ಒಂಜಿ ಪ್ರತಿ ಒಂಜಿ ಸಂಘಟನೆಗಳ ದುಮ್ಮುಂತಿದ ಕೆಲಸ ಮಲ್ಪನಾರು ಅರೆಗಳ ಯಾನು ದಿಂಜಿನ ಹೃದಯಡು ಅರೆಗೆ ಯಾನು ಸ್ವಾಗತ ಕೊರೊಂದುಲ್ಲ. ಸುನೀಲ್ ಶೆಟ್ಟಿ ಪಾಪ ಕೊಡೆ ಆರ್ನ ಫಂಕ್ಷನ್ ಆಯ್ನಾತ್ರಿ ಜಪ್ಪುದ ಅಧ್ಯಕ್ಷರು ಕೊಡೆ ಬಾರಿ ಪೊರ್ಲು ಅಲ್ಪ ಕಾರ್ಯಕ್ರಮ ಮಲ್ದಿರು ಎಂಗ್ಲ ಪೋದಿತ್ತ ಆರು ಮುರಣಿದ ಎಂಗ್ಲ ಸುಂದರಾಮ್ ಶೆಟ್ಟಿ ಒಂಜಿ ಸ್ವಚ್ಛತಾ ಕಾರ್ಯಕ್ರಮಡು ಅಗಳ ಇಡೀ ಟೀಮು ಯೂನಿಫಾರ್ಮ್ ಬರ್ತದೆ ಆ ಬರ್ಸನು ಕ್ಯಾರ್ ಮಲ್ಪಂದೆ ಕೆಲಸ ಮಲ್ತೀನಿ ಆಗ್ಲಿ ಅಂಚೆ ಆಗ್ಲೇನು ತೂನಾಗ ಎಂಗ್ಲೇ ಬಾರಿ ಖುಷಿ ಆಪುಂಡು ಒಂಜಿ ಎಡ್ಡೆ ಒಗ್ಗಟ್ಟು ಉಳ್ಳೇರು ಅರು ತುಂಬೆ ಪನ್ನೆರುಂಡು ಎಂಗ್ಲನ ಕ್ಲಬ್ ಪಂಡ ಪಾಪದಾಕಲ್ನ ಪಂಡದು ಪಾಪದಾಕಲ್ನ ಮಲ್ಲತ್ತಿ ನಿಂಗ್ಲ ಒಗ್ಗಟ್ಟು ಪನ್ನೆರ ಖುಷಿ ಆಪುಂಡು ಎಂಗ್ಲೇ ಎಡ್ಡೆ ರೀತಿ ಒಗ್ಗಟ್ಟು ಎಡ್ಡೆ ಕೆಲಸ ಮಲ್ದಲ್ಲಿರು ಹಿರೇಗಳ ಎಂಗ್ಲೆ ದಿಂಜಿನ ಹೃದಯದ ಸ್ವಾಗತ ಕೊರೊಂದುಲ್ಲ ಬೊಕ್ಕೋರಿ ಎಂಗ್ಲ ನವನೀತ್ ಶೆಟ್ಟಿ ಪಂಡ ಆರು ಖಾಲಿ ಕುಡ್ಲಗತ್ತು ಇಂಟರ್ನ್ಯಾಷನಲ್ ತೂಪರ್ ಓಲು ಈರ್ನ ಒಂದು ಯು ಎ ಇಡಿ ಪೂರ ನಮ್ಮ ಬೇರೆ ಅದು ಬಿದೈದ ಪೂರ ಹೂ ಮಾತ ಆಕಲ್ನ ಯು ಎದ ಕಂಟ್ರಿಲಿ ಉಂಡ ಅಲ್ಪ ಪೂರ ನವನೀತ್ ಶೆಟ್ಟಿ ಪಂಡ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಪೋದು ವ್ಯವಸ್ಥೆ ಮಾಡಿ ಕಾಲು ನಮ್ಮ ಮಂಗಳೂರು ಮಾತ್ರ ಅತ್ತು ಎಂಗ್ಲ ಇಂಟರ್ನ್ಯಾಷನಲ್ ಬಂದು ವೆಲ್ಫೇರ್ ಟ್ರಸ್ಟಿಗೆ ಆರು ಒಂಜಿ ಮಲ್ಲ ಎಸೆಟ್ ಪನೊಲಿ ಆರೊಂಜಿ ಇತ್ತೇರಿಂದಾಂಡ ಎಂಗ್ಲಿಗೆ ಬೊಕ್ಕ ಕಾರ್ಯಕ್ರಮ ಮಲ್ಪೆರಗದಲ್ಲ ಟೆನ್ಷನ್ ಇಜ್ಜಿ ಬೊಕ್ಕ ಆರೆಗೆ ಬಚ್ಚಲ್ಲಜ್ಜಿ ಕಾಂಡಿದ ಕತ್ತಲಂಟ ಮಲ್ಪೇರು ಪುಣ್ಯೋಡು ಅಂಜಾದ ಅಂಜಿತ್ತಿನ ಒಂಜಿ ವ್ಯಕ್ತಿ ನೀ ಇಡೀ ದಿನ ನಿಗ್ಲೇನು ತಿಳಿಪೇರಲ್ಲೇರು ಆರೆಲ್ಲ ಎಂಗ್ಲೆ ದಿಂಜಿನ ಹೃದಯಡು ಎಂಗ್ಲೆ ಸ್ವಾಗತ ಮಲ್ತೊಂದುಲ್ಲ ಅಂಜನೆ ಮಸ್ತ್ ಜನ ಇನ್ನಿತ ಸುಮಾರು ಜನ ಉಳ್ಳೇರು CS ಬಂಡಾರ್ಲು ಉಳ್ಳೇರು ಅಂಜನೆ ಪಾಪ ಬೊಕ್ಕೊರ್ತಿರ್ಲೇರು ಆರತಿ ಅಕ್ಕ ದಿನವಲ ನೆತ್ತನೆ ಚಿಂತೆ ಪೂರ ಚೀಟಿ ಏಪಲ್ ರೆಡಿ ಎರಡು ಏರಿಯರ್ ಎಂಜಂಜನ ಕನೋಡು ಆರಿಗೆ ಮಾತ ಪಂಜನ ಹಾಕ್ಲಿ ಮೊದಲ ಲಕ್ಷ ಇತ್ತನಕ್ಲಿ ಮಾತಿರಲ್ಲ ಇದಕ್ಕ ಅವೇ ಖುಷಿ ಅಕ್ಕ ಬತ್ತಿಗುಳ್ಳೆ ಮೇಲೆ ಪನೇರ ಉಂಟು ಖುಷಿ ಬತ್ತಿನ ಮದರ್ನ ಪೊಂಜನಾಕ್ಲಿ ಪೂರ ಬಂಜಿ ಬತ್ತಿಲ್ಲಕ್ಕನ್ನೇ ಅಂದು ಅಂಜೆ ಮಾತಾರಲ್ಲ ಇತ್ತಿನ ಮಸ್ತ್ ಜನ ಪೊಂಜನಾಕ್ಲಿ ರಾತ್ರಿ ಬಗ್ಗೆಯಲ್ಲಿ ಕೆಲಸ ಮಲ್ದಾರೆ ಎತ್ತ ಬಗ್ಗೆ ಚಿಂತನೆ ಮಲ್ತಂದುಳ್ಳಾರು ನಮ್ಮ ಒಂಜಿ ಎಡ್ಡೆ ಸಂಘಟನೆ ನಂಗೆ ಒಂಜಿ ಎಡ್ಡೆ ನಾಯಕಿಯರು ಉಳ್ಳೇರು ಅಂಜನೆ ನಮ್ಮೊಟ್ಟಿಗೆ ಮಸ್ತ್ ಪದಾಧಿಕಾರಿನಾಕ್ಲಿ ಪೂರ ಎಡ್ಡೆ ಉಳ್ಳೇರು ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಪೊರ್ಲುಡಾಪುಂಡು ಮಾತ ದೈವದೇವ್ರ ನಂಗೆ ಆಶೀರ್ವಾದ ಉಂಡು ಒಂದು ಎರಡೆ ರೀತಿ ನೆನಪುಂಡು ಬಂದ್ಬಿಟ್ಟು ನಂಗೆ ಭಾವನೆ ಎಲ್ಲ ಉಂಡು ಅಂಜೆ ಬೈದಿನ ಮಾತೇರಗಲ್ಲ ನೆನೆ ವರ್ಷ ಮೈಕೋದಕ್ಲ ತನ್ನ ಚಿತ್ತನ ನೆನಪು ಬೇಲೆ ಮಲ್ತಿನ ಮಸ್ತ್ ಜನ ಬೇಲೆದಕ್ಕುಳ್ಳೇರು ನಿಜವಾದ ನಮ್ಮ ಅಗ್ಲಿನ ನೆನಪು ಮಲ್ಪಡು ದಯಪಂಡ ಇದು ಪೊರ್ಲ ಹೊಡೆದ ನೆನಪಿರೋಡು ಅಗಲುಳ್ಳೇರು ಅಂಜೆ ನನ್ನ ಅಡಿಗೆ ಏರು ಮಾತ ಉಳ್ಳೇರು ಅಕ್ಲಿಗೆ ಮಾತೇರಗಲ್ಲ ದಿಂಜಿನ ಹೃದಯ ಸ್ವಾಗತ ಮಲ್ತೊಂದು ನಾನು ಒಂದು ಉದಿಪನ ಮಲ್ಪರಂಡು ಉದಿಪನದ ಕಾರ್ಯಕ್ರಮದ ಅಂಜನೆ ಚಾನಲ್ ದಕ್ಲುಳ್ಳೇರು ಪಲ್ಲೆಕ ಚಾನಲ್ ದಕ್ಕಲ್ಲ ಅಂಜನೆ ಅಕ್ಲಿ ಕಾಂಡ್ರೆ ಕತ್ತಲೆ ಮಟ್ಟ ಉಪ್ಪೇರು ಮುಲ್ಪ ಬಂಡ ಆತ ಒಂಜಿ ಮೋಕೆ ಅಕ್ಲಿಗೆ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ ಪಂಡ ಅಕ್ಲಿಗಿಲ್ಲ ಯಾನ್ ದಿಂಜಿನ ಹೃದಯ ಸ್ವಾಗತ ಮಲ್ತೊಂದು ಆ ಉದಿಪನ ಕಾರ್ಯಕ್ರಮದ ಇತ್ತೆ ವ್ಯವಸಾಯರುಂಡು ಅವಿನಿತ ನವನಿತರು ಮಲ್ತೊಂದುಳ್ಳೇರು ಬಂದುಲೆ ಸಾಮಾನ್ಯವಾದ ನಮ್ಮ ಬಂಟೆರೆಡು ಒಂಜಿ ಪಾತೆರೆ ಉಂಡು ಒಂಜಿ ನಮ್ಮ ಕುಟುಂಬದ ಲೇಸಾಪಿನಿಂದಾಂಡ ಅಪ್ಪೆ ಅಮ್ಮಗೆ ಏತ್ ಜವಾಬ್ದಾರಿ ಉಂಡ ಆತೇ ಜವಾಬ್ದಾರಿ ತಮ್ಮಲೆಗುಂಡು ಒಂದು ಅಂಚ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಸ್ಥಾಪಕಾಧ್ಯಕ್ಷರು ಈ ಸದಾನಂದ ಶೆಟ್ರು ಗುರುಕಾರೆ ಅಂಡ ಒಂಜಿ ತಮ್ಮಲೆನ ಜಾಗ ಹಿಡಿತದ ಈ ಕಾರ್ಯಕ್ರಮ ನಡಪವನಾರು ಚಿತ್ತಣ್ಣೆ ಅಂಚದ ಚಿತ್ತಣ್ಣ ಕೊಂಚ ಮುಂಡಾಸ್ ಕಟ್ಟರೆ ಉಂಡುತ್ತೆ ದಿಯರು ಗಣಪತಿ ಸ್ವಸ್ತಿಗೆ ದಿಯರು ಪಡು ಚಿತ್ತರಂಜನ್ ರೈ ಬೊಕ್ಕ ಗಂಗಾರತ್ನ ದಂಪತಿಲು ಮಹಾಗಣಪತಿ ದೇವರನ ಅಂಚನೆ ದೈವ ದೇವರನ ನೆನವರಿಕೆ ಮಲ್ತೊಂದು ಸ್ವಸ್ತಿಕ ದೀಪರೊಟ್ಟಿಗೆ ಆ ಪದಕೊಂತ ಕೆಬಿಕೊರ್ಲೆ ಬಾರಿ ಪೊರ್ಲುದ ಸಾಹಿತ್ಯ ಉಂಡೈಟ್ ತುಡರು ಪತ್ತುಗ ದೀಪ ಪೊತ್ತಗ ಒಟ್ಟುಗುಂತುಗ ಬೊಲ್ಪು ತೋಜಗ ಬಲೆ ಉಂತುಲೆ ಮಾತಲೆಪ್ಪುಲೆ ಬಲೆ ಉಂತು
దాయ కుల్దర్ లక్లే ఉంతులే తాటి బొట్లే నమల నలిపుగా దీప నలికెలా నమల నలిపుగా దీప నలికెలా ತಾರೆದ ಕೊಂಬು ಅರ್ಲಾದೆ ಉದಿಪನಗೆ ದುಂಬಾ ಪೇರು ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ದ ಗುರುಕಾರೆ ಶಾರದ್ ಶ್ರೀಕಾರೆ ಎ ಸದಾನಂದ ಶೆಟ್ರು. ಮತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲೆಗ ಮತ್ತಪ್ಪೆ ಬಾಲೆಲು ಒಂಜಪ್ಪೆ ಜೋಕುಲೆಗ ಗೇನಾದ ಸಾನದಿಗೆ ನಮಲ ತೋಜಗ ಗೇನಾದ ಸಾನದಿಗೆ ನಮಲ ತೋಜಗ. ಬಂದುಲೆ ಆಟಿದ ತಿಂಗೋಲು ಆಟಿ ಕಳೆಂಜನೆ ವೇದಿಕೆಗೆ ಎದುಕೊಂಗ ಕುಲ್ಲೆ ಸುರೇಶ್ ಚಂದ್ರ ಶೆಟ್ರೆಲ್ಲ ವೇದಿಕೆಗೆ ಎದ್ಕೊಂಡಿಲ್ಲ. ಕೊಡಂಜೆ ಕೊಡಂಜೇನ ಕೊಡಂಜೆ ರಾಮಗೇನ ಪತ್ತೆ ಕಾಲಾಂಡೆ ನಿಕ್ 15 ಪ್ರಾಯಾಂಡೆ 7 ಪ್ರಾಯೋಡೆ ಮಗ ಬಾಬೇರ್ ಬಂಜಾಂಡೆ ತಾನು ಬಾರಿ ಪೋಪ ಅನ್ಪ ಮಾಮಿ ಇಲ್ಲಾಡೆ ಆಟಿಡು 30 ಕಳಂಜೆ ಮಾಮಿ ಬುಡರಡಾಂಡೆ ಸೋನಾ 30 ಕೊಡಂಜೆ ಮಗಳ ಬುಡರಡಾಂಡೆ ಕುಕ್ಕುದ ಉಪ್ಪಡು ತಿಂದಿನ ಕೊಡಂಜೆ ಕೂಲಿ ನೀರೋಂಡೆ ಮುಂಡಿದ ಕಂಡೆ ತಿಂದು ಕೊಡಂಜೆ ಬಂಜಿ ಬಲತೊಂಡೆ ರೆಚದ ಕಂಡೆ ತಿಂದು ಕೊಡಂಜೆ ದೊಂಡೆ ಮೂರೊಂಡೆ ನಾಯ್ದ ಕುತ್ತೆ ಇತ್ತಿನ ಕೊಡಂಜಗ ಬೊನ್ನಿಡೆ ಪೋವಾಡು ನರಮಣಿ ಕುತ್ತೆ ಇತ್ತಿನ ಕೊಡಂಜಗ ನೀರುಡೆ ಪೋವಾಡು ಪುಚ್ಚದ ಕುತ್ತೆ ಇತ್ತಿನ ಕೊಡಂಜಗ ಪೇರುಡೆ ಪೋವಾಡು. ಒಂದು ಜಪ್ಪು ಬಂಟ್ರ ಸಂಘದ ಉಪಾಧ್ಯಕ್ಷರೇ ವಸಂತ್ ಶೆಟ್ರೆ ಆಟಿಕಡಂಜೆನೆ ವೇದಿಕೆಗೆ ಅಂಚೆನೆ ಆಟಿಕಡಂಜೆ ಅದೇ ಸುಜನ್ ವರ ತಾಟಿ ಬೊಟ್ಲೆ ಸೊಲ್ಮೇಲು ಬಲೆ ಬರಿಕ್ ಬಲೆ ಪ್ರಸಾದ್ ರೈ ಕಲ್ಲಿಮಾರವರ ವೇದಿಕೆ ಬರೋಡು. ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಒತ್ತಿಟ್ಟು ನಡಪುನ ಎಂಜಿನ ಮಿನದನ ಮರಿಯಲದ ಮಿನದನ ಒಂದು 3ನೇ ವರ್ಷದ ಕಾರ್ಯಕ್ರಮ. ದಯಪಂಡ 3ನೇ ವರ್ಷ ಚಿತ್ತನ್ನಡ 3ನೇ ವರ್ಷದ ಕಾರ್ಯಕ್ರಮ ನಮ್ಮ ಮಲ್ಪುಗತ್ತ ಬಂದಾಗ ಚಿತ್ತನ್ನೇ ಬಂಡೇರು 2-3 ಲಾರಿಗೆ ಇತ್ತು ಬಾಡ್ದನು ಓಡಿ ಮಲ್ಪುಡು ಬಂಡೇರು ಅವು ಸರೆಂಡರ್ ಮಲ್ತಿನ ಲಾರಿಲು ಅವು ದೆಪ್ಪುಲಕ್ಕ ಇಜ್ಜಿನ ಬಂಡೇರು ಒಕ್ಕ ಇಂಕುಲ ಆಲೋಚನೆ ಮಲ್ತ ಗಂಗಾರತ್ನಾಗ ಫೋನ್ ಮಲ್ತ ಬಂಡ ಇಮೇಲೆ ಫುಲ್ಲು ನಡಪುಣ ಜನ ಗೊತ್ತು ಜಂಕ್ ಅಂಚನೆ ಮಗಕ್ಕೆ ಫೋನ್ ಮಲ್ತ ಮರ್ಮಲೆಗೆ ಗೊತ್ತಾಂಡ ವಿದ್ಯಾಗ ಆಲ ಪಂಡಲ್ ಮಲ್ಪುಣ್ ಮೂಲೆ ಒಂಡಲ್ ಅಂಚನೆ ಎಂಕ್ಲೆಗೆ ಬೊಕ್ಕ ಮೂವೆಲ್ಲ ಸೇರಿದ ಹಾವು ಹೊಂಡೇರು ಭಾರಿ ಸಂತೋಷ ಉಂಡು ಪಂಡ ಇಂಚಿನ ಜಾಗ ಕೂಡ ಮಲ್ಪರ ನಂಗೆ ಸಾಧ್ಯನೇ ಇಚ್ಚಿ ಪಂಡ ಪ್ರತಿ ಒಂಜಿ ವ್ಯವಸ್ಥೆಯಲ್ಲಿ ಎತ್ತಿನ ಜಾಗ ಪಡು ಚಿತ್ತಣ್ಣನ ಆಶಾ ಎಸ್ಟೇಟ್ ಬೊಕ್ಕ ಈ ಸರಿತ ಕಾರ್ಯಕ್ರಮ ಮಾತೆಲ್ಲ ಉಲ್ಲಾಸೊಳ್ಳಿರು ದಯ ಒಂಜೇ ಸಮಾನ ಮನಸ್ಕರ ಒಂಜೆ ಟೀಮು ಒಂಜೋಲು ಖರ್ಚಾಪುನಕ್ಲೆ ಖರ್ಚಾಂಡಲ್ದಾಲ ಮನಸ್ಸು ತೋಜಾವುಜರು ದಯಪಂಡ ಒಂಜೊಂಜಿ ಐಟಮ್ ಪತ್ತೊಂದು ಬರೋಡು ಅಡ್ಡ ಇತ್ತೆ ಪಂತೀರು ನಿಕ್ಲು ಒಂತಂದು ಪಡ್ತ ಹೊತ್ತನೆ ಯಾವುಜಿ 500 ಜನ ಮಧ್ಯಾಹ್ನ ಹಾಪುಂಡು ಹೊಂಪೇರು ಅಂಚಪ್ಪನಾಗ ಒಂತ ಗಡಿಬಿಡಿ ಹಾಪುಂಡು ತೊಂದರೆಜಿ ದಾಲ ಬಂಗಣ್ಣ ಮೂಲು ಚಿತ್ತನ್ನಡಕ್ಕೆ ಏನ್ಲಿ 6 ಇಲ್ಲಡೆಗನ ಪಿನ್ನಮ್ಮ ನಮ್ಮ ಪರಾಲೆ ಗೊತ್ತು ಭುಜಂಗ ಶೆಟ್ಟರು ಬರೋದಿಲ್ಲೇರು ಭುಜಂಗಣ್ಣ ವೇದಿಕೆ ಬರೋಡು ಹೆಚ್ಚಿಗೆ ದಾಲ ಪಾತ್ರೆ ರೊಜ್ಜಿ ದಯಪಂಡ ಕೋರ್ದಗಟ್ಟಗೆ ಬೈದು ನಕ್ಲೇ ಉಳ್ಳೇರು ಒಂಜಿ ಟೀಮು ಕೋರ್ದಗಟ್ಟ ಬೇಗ ಮುಗಿದ ನಂಗೆ ಬೇಗ ಅವೇನು ತುಳ್ಳುದು ಕಜಿಪ್ ಮಲ್ಪರ ಆಪುಂಡು ಅಂಚನೆ ಮಸ್ತ್ ಉಲ್ಲಾಸದಕ್ಕಲು ಮಾತ್ರ ಉಳ್ಳೇರು ಪುಂಜೋಲು ಆಂಜೋಲು ತೆಚ್ಚಿ ಪುಂಜೋಲು ಉಳ್ಳೇರು ಅವು ಎಡ್ಡೆ ಲಕ್ಷಣ ದಯಪಂಡ ಆಂಜೋಲೆ ಎತ್ತಿನ ಕಾರ್ಯಕ್ರಮ ಅವು ಏತನ್ಲ ಐಕೊಂಜಿ ದೇಕಿ ಬರ್ಪುಜಿ ಅಂಚನೆ ವೇದಿಕೆಡು ನಮ್ಮ ಮೈಕಿಗೆ ದಲ ತೊಂದರೆಜಿ ನವನೀತ್ ಶೆಟ್ರು ಉಳ್ಳೇರು ಏತೋ ವರ್ಷದ ಅನುಭವ ಕಂಬ್ಳ ಮಲ್ಪಾದು ಕಂಬ್ಳೋಡು ಜೋಕ್ಲಿನ ಗೊಬ್ಬಾದು ಎಂಚೆಂಚಿನ ಗೊಬ್ಬನ ಗೊಬ್ಬಾದಿನ ಒಂಜಿ ಅನುಭವ ನವನೀತ್ ಶೆಟ್ರಿಗೆ ಎತ್ತಿನಾತಿ ಎರೆಗಳಜ್ಜಿ ಎಂಕುಲು ಒಟ್ಟಿಗೆ ಎತ್ತಿನಕಲು ಒಂಜಿ ಉರುಳು ಅಜ್ಜಿ ಒಂಜಿ ಬಚ್ಚೆ ಎಲ್ಲ ಅಜ್ಜಿ
ಅಂಚೆ ತಿನ್ನಕಲು ತಿಕ್ಕಲು ಬಾರಿಗೆ ಅಂಚೆನೆ ರಾಜಗೋಪಾಲ್ ರೈಕಲು ಅರೆಗೆ ಉರುಳಜ್ಜೆ ಬಚ್ಚಲಜ್ಜೆ ಕಾಂಡ ಸುರಾಪುಣು ಬೇಲೆ ಆನ ಸ್ವಂತ ಗೊತ್ತು ಒಂದು ನಮ್ಮ ಊರ್ದ ಒಂಜಿ ಬೇಲೆ ಇಜ್ಜಿಂದ ಮಸ್ತ್ ಬಂಗೊಂಡು ಬರುವಾರ ಅಂದು ಅಂಚೆನೆ ನಮ್ಮ ಜಪ್ಪು ಬಂಡ್ ಸಂಘದ ಸುನಿಲ್ ಶೆಟ್ರಿ ಉಪ್ಪಡ ಒಂದು ರವೀಂದ್ರ ಶೆಟ್ರಿ ಅಂಚನೆ ನಮ್ಮ ಟ್ರಸ್ಟದ ಟ್ರಸ್ಟಿ ಭುಜಂಗಣ್ಣೆಲ್ಲರು ಅಂಚನೆ ಯುವ ಬಂಟೆ ಆ ಎದುರು ಬುರ್ಜೆ ಆ ಫೋನ್ ಡೇ ಕಾರ್ಯಕ್ರಮ ಎರಡು ಮೂಜಿ ಫೋನುಗಳ ತಿಕ್ಕುಜೆ ಅಂಚನೆ ದೇವಿಚಾರಣ ಶೆಟ್ರಿ ಅಂಚನೆ ಪುಷ್ಪರಾಜಲ್ಲರು ఒక చిత్తనన్న విషయ పండ నాగరత్నన విషయ పండ విజయలక్ష్మి అక్కే సురుడించలు ఉల్లేరు సురేష్ చంద్ర శెట్టి ఉల్లేరు HMS ರಾಜ್ಯಾಧ್ಯಕ್ಷೆ ತುಯರ ಪೊರ್ಲಗಂಟೆ ಜವನಿ ಪ್ರಾಯ ಆತನ ಗೊತ್ತಾಗ್ಬಿಟ್ಟು ಅದ್ರ ಅಂಚೆ ಜಿತೇಂದ್ರ ಶೆಟ್ಟಿ ಉಲ್ಲೇರು ಉಲ್ಲಾಲ ಬಂಟ ಸಂಘ ತೋಜಾದ ಕೊರ್ನಾರು ಅಂಚನೆ ನಮ್ಮ ಹಿರಿಯರು ಅರನೇ ಹೆಚ್ಚಾದಲೇ ಪುನಃ ಶಾಲ್ದಾರ ಅಂದು ಆರನ ಬಸ್ಸಡೆ ಬರ್ಪಿನಿ ಆರನ ಬಸ್ಸಡೆ ಪೋಪಿನಿ ಆ ಟೈಮ್ ಮುಟ್ಟ ಆರು ಇಂಚಿನ ಮಾತ ಪಾತ್ರ ನೈಟ್ ಪಾತಿರ್ಬೇಕು ಅಂಚನೆ ಪ್ರಸಾದ್ ರೈ ಕಲ್ಲಿಮಾರು ಲೀಡರ್ ನಮ್ಮ ಹರೀಶ್ ಶೆಟ್ಟಿ ಜಪ್ಪು ಬಂಡ ಸಂಘದ ಅಧ್ಯಕ್ಷರು ಭಾರಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಮೊರಲ್ಲ ಮಲ್ಲ ಕಾರ್ಯಕ್ರಮ ಮಲ್ತೀರು ಮತ್ತು ಸಿನಿಮಾದಲ್ಲಿ ಮತ್ತಲ್ಲಿ ಸೋಹಿದ್ದೀರು ಬೊಕ್ಕ ಸುಂದರಾಮ್ ಶೆಟ್ಟಿ ರೋಡ್ದ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ರೋಡ್ದ ಸ್ವಚ್ಛತೆಗೆ ನಮ್ಮ ಜಂಪು ಭಟ್ರ ಸಂಘನಕಲು ಸುನೀಲ್ಗೆ ಆರ್ನ ಟೀಮಿಗೂ ಈ ಸಂದರ್ಭ ಮಸ್ತ್ ಥ್ಯಾಂಕ್ಸ್ ಬನ್ನೊಂದಿಲ್ಲ ಯೂನಿಫಾರ್ಮ್ ಪಾಡ್ದು ದಾಲ ಶೋ ಮಂದಿನ ತಕಲು మన ಪೂರ್ವಕಾದ ಬೆಂತೀರು ಅಂಚಿನಕಲು ತಿಕ್ಕುನೇ ಕಮ್ಮಿ ಗಣೇಶ್ ಮಲ್ಲಿ ಏನಂತೂ ಬೇರೆ ಯಾನ್ ಮಂತಿಗೆ ಅಂದು ಅನ್ಯ ಕರ್ನಾಕರನಲ್ಲಿ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ರೋಡ್ಗೂ ಉದರ್ದಿಯರ ಮೂಲ ವ್ಯಕ್ತಿ ಮುಲ್ಕಿ ಕರ್ನಾಕರ್ ಶೆಟ್ಟಿ ಹೊಟ್ಟದೇ ತೊಂದಿಲ್ಲರು ಹೆಚ್ಚಿಗೆ ದಾಲ ಪಾತ್ರ ಬಯ್ಯ ಪಾತ್ರನ್ನು 6 ಗಂಟೆಗೆ ಸಭಾ ಕಾರ್ಯಕ್ರಮ ಉಂಡು ನಿಖಲು ಮಾತೆಲ್ಲ ಉಂಟದು ಈ ಸರಿ ಭಾರಿ ಪೊರ್ಲದ ಕಾರ್ಯಕ್ರಮ ವನಸ ಅರೇಂಜ್ಮೆಂಟ್ ಆವಡು ಊಲ ನಮ್ಮ ದುಮ್ಮದ ತೆನಸ್ ಪ್ರತಿ ಒಂಜಲ ಯಾನ್ ಲೀಸ್ಟ್ ತೂನಾಗ ಎಂಕೆ ಆಚಾರ್ಯ ಈತ್ ತಿನ್ನೇನು ಏರ್ ತಿನ್ಪಿನಿ ಅಂಚಿನ ತೆನಸ್ ಪೂರ ಎಡೆ ಬೈದಂಡು ಅಡ್ಡಿಯಾರು ಪ್ರದೀಪನ್ನೇ ಶಿವರಾಮಣ್ಣೆ ಮಾತೆಲ್ಲ ನಮ್ಮ ಮಕ್ಕಳೇ ಪೂರ CS ಬಂಡರ್ನ ಬಯ್ಯದ ಪ್ರೆಸೆಂಟ್ ಪೂರ ಒಂದು ಪ್ರೈಸ್ ಮನಿ ಪೂರ ಬೊಕ್ಕ CS ಭಂಡಾರಿ ಆರು ಮೊರಡಿ UK ಹೋದು ತಿರ್ಗದ ಬತ್ತಿನ ಹತ್ರ ಒಂದಕ್ಕೆ ಬಡೋದು ಬೇಗ ಬೈದರು ಅರೆಗಳ ಥ್ಯಾಂಕ್ಸ್ ಬಯ್ಯ ಅಂತ ಪಾತ್ರನ್ನು ಮಾತೆರಗಳನ್ನ ಊಟಾಜಿಂಜಿನ ಸೊಲ್ಮೇನ್ ಸಂದದೆ ಅನ್ನ ರೆಡ್ಡ ಪಾತ್ರ ನಮಸ್ಕಾರ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಉದಿಪನಾಂಡ್ ಈ ಸದಾನ್ ಶೆಟ್ಟಿ ಪಾತೆರ್ನೊಂದು ಪಂಡ ಇಟ್ಟೊಂಜಿ ಕುಸಲ್ಲ ಉಂಡು ಬೊಕ್ಕ ಆರು ಪಾತೆರ್ನಾಗ ಪೋಡಿಗೆ ಹಾಪುಂಡು ಏರ್ನ ಪುದರ್ ದೆಪ್ಪಿರು CS ಬಂಡಾರ್ಲು ಊಟಿಗೆ ಪೋಯರು ಪಂಡಾಡೆಗೆ ಉಂತಾರು CS ಬಂಡಾರ್ನ ಪುದರ್ ಬೊಕ್ಕರ ದಾಯ ಪನ್ಪಿನಿ ಬಂಡ ಬೇತೆ ಬೇತೆ ಪಂತಲಿತ್ತ ನಡಪರೆ ಉಂಡು ಆ ಪಂತಲೆಗೆ ಸುರೂತ ವರ್ಷದಿಂಚಿ ಆ ಸುರೂತ ಐತ ವ್ಯವಸ್ಥೆ ಆನಾಗ ಅರ್ಪಂಡಿರ ಬಹುಮಾನದ ವ್ಯವಸ್ಥೆ ಪೂರ ಯಾನ್ ಮಲ್ಪುವೆನೆಂದು ಆ ಪರಂಪರೆನೇ ಆರೆ ದುಮ್ಮುಕೊನ ಒಂದುಲ್ಲೇರು ಈ ವರ್ಷಲ ಬೇತೆ ಬೇತೆ ನಮ್ಮನೆದ ಪಂತಲು ಇತ್ತೆ ಶುರುವಾಂಡ ನನ್ನ ರಾತ್ರಿ ಮುಟ್ಟ ಕೈಗೆ ಬಾಯಿಗೆ ಮನಸ್ಸಿಗೆ ಬುದ್ಧಿಗೆ ನನ್ನ ವಿರಾಮ ಇಜ್ಜಿ ಮಾತೆಕ್ಲ ಆಪಿನಂಚಿನ ವ್ಯವಸ್ಥೆ ಮೂಲುಂಡು ಮೂಲು ಶುರುಕಿತ್ತೆ ಉಪಹಾರದ ವ್ಯವಸ್ಥೆ ಉಂಡು ಉಪಹಾರ ಆದ ಐದು ಬೊಕ್ಕ ಕೋರ್ದ ಕಟ್ಟದ ಒಂಜಿ ವ್ಯವಸ್ಥೆಗೆ ಐಕೆ ಒಂಜಿ ಪ್ರತ್ಯೇಕ ಟೀಮ್ ಉಂಡು ಕೋರ್ದ ಕಟ್ಟ ಐಕೆ ಪ್ರದೀಪಣ್ಣೆ ಅಡ್ಯಾರ್ ಪ್ರದೀಪಣ್ಣೆ ಸುರೇಂದ್ರ ಶೇಖರ್ ಅಂಚನೆ ನಮ್ಮ ರಾಮಚಂದ್ರ ಆಳ್ವೇರು ಸೀತಾರಾಮಣ್ಣೆ ಪ್ರಸಾದ್ ರೈ ಕಲ್ಲಿಮಾರ್ ಮೊಕ್ಕಲು ಪೂರ ಐಟೆ ಅನುಭವ ಬೊಕ್ಕ ಆಸಕ್ತಿ ತಿನ್ನಕುಲು ಕಮಲಾಕ್ಷ ಕೋಡಿಕಲ್ ನಂಕಿತ್ತೆ ಕಟ್ಟದ ಕೋರಿನ ಸಾಂಕರೆ ಆಪುಜಿ ಸಾಂಕಡಲ ಕಟ್ಟಗ ಕೊನೆಯರೆ ಆಪುಜಿ ಬಾರಿ ಸುಲಭಡೆ ಕೋರಿದ ಕಟ್ಟಗೆ ನಮ್ಮ ಕೋರಿಲೇನು ಕೊನೆಯರು ಒಂಜಿ ಅವಕಾಶ ಉಂಡು ಕೋರಿನ ಸಾಂಕಂದೆ ಕೋರ್ಲೆದ ಯಜಮಾನೆ ಅವಲಿ ಅಂಚಾದೆ ಆ ಕೋರಿದ ವ್ಯವಸ್ಥೆನೇ ಮಲ್ದೇರೆ
2,650 ಒಂಜಿ ಕೋರಿಗೆ. ಆ ಕೋರಿ ಏರೆಗೆ ಬೋಡು ಅಕುಲವಳು ಸುರೇಂದ್ರಣ್ಣನ ಸಂಪರ್ಕ ಮಲ್ತದೆ ಕೋರಿ ದೆತ್ತೊಂದು ಅವರನ್ನ ಬಿಸ್ನೆಸ್ ಹತ್ತಾರೆ ನಮ್ಮ ಟ್ರಸ್ಟ್ದ ಪರವಾದ ಐತ ವ್ಯವಸ್ಥೆಡಾರು ಉಳ್ಳೆ ರಾತೆ ಐಡ್ದು ಬೊಕ್ಕ ಅವೇ ಕಟ್ಟದ ಕೋರಿನ ನಮ್ಮ ಕೋರಿ ತೊಲ್ಲುದು ಐತ ಭೋಜನದ ವ್ಯವಸ್ಥೆನ ಚಿತ್ತಣ್ಣೆ ಮಲ್ದೇರು ಅಂಚಾದೆ ಆ ಕೋರ್ದ ಕಟ್ಟದ ಅವೊಂಜಿ ಪ್ರಾತ್ಯಕ್ಷಿಕೆಲ ಆದುಪ್ಪುಂಡು ಕೋರ್ದ ಕಟ್ಟ ಬಂಡೆ ಇಂಚಿನ ಆ ಕೋರಿದ ರಂಗ್ ಎಂಚಿನ ಆ ಕಲ ಬಂಡೆ ಇಂಚ ಒಟ್ಟೆ ಬಂಟೆ ಬಂಡೆ ಇಂಚ ಒಂದು ಪೂರ ಅದು ಆ ಕೋರಿದ ಬಗ್ಗೆ ಕಟ್ಟದ ಕೋರಿದ ಬಗ್ಗೆ ಮಾಹಿತಿಲ್ಲ ನಂಗೆ ಕೋರ್ದ ಕಟ್ಟದ ಒಟ್ಟಿಗೆ ಹಾಪುಂಡು. ಸಾಮಾನ್ಯವಾದ ಕೋರ್ದ ಕಟ್ಟಗೆ ಜೋಕ್ಲೆಗೆ ಪೋರೆ ಅವಕಾಶ ಉಪ್ಪುಜಿ ಪೊಂಜೋಲೆಗೆ ಉಪ್ಪುಜಿ ಅಣ್ಣ ಮೂಲು ಪೊಂಜೋಲೆಗೆ ಆ ಕಟ್ಟದ ಕೋರಿನ ನಡಿಯಕ್ಕೆ ಹೊನ ಬಂದಾಗ ಆ ಕೋರಿ ಮಲ್ತದ್ದು ಮಾತ್ರ ಗೊತ್ತುಪ್ಪುಂಡ ತಂದೆ ಆ ಕಟ್ಟ ಎಂಚ ಹಾಪುಂಡು ಅವು ಗೊತ್ತುಪ್ಪುಜಿ ಅವೇನು ತೂಯರೆಲ್ಲ ಒಂಜಿ ಅವಕಾಶ ಇನಿ ಉಂಡು. ಐತ ಇಡೆಟ್ಟು ಬೇತೆ ಬೇತೆ ಸ್ಪರ್ಧೆಯಲ್ಲಿ ನಡಪುಂಡು. ಒಂದು ಸ್ಪರ್ಧೆ ಬಹುಮಾನಕ್ಕೆ ಬೋಡಾದತ್ತು ಒಂಜಿ ಮಾತೆರ್ಲ ಒಂಜಿ ಮರಿಯಲ್ಲದ ಮಿನದ ನಡು ಸಂತೋಷ ಡುಪ್ಪರೆ ಆ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಬೊಕ್ಕರ ವೇದಿಕೆ ಡುಪ್ಪನ ಮಾತೆರೆಗಳ ಸೊಲ್ಮೆ ಸಂದೈತ ಮಲ್ಪೇರು ರಾಜಗೋಪಾಲ್ ರೈಕುಲು. ಸಂಜೆ ಆಗಸ್ಟ್ 14-15 ನಮ್ಮ ಸೆಂಟ್ರಲ್ ಮೈದಾನಡ್ ಕಬಡ್ಡಿ ಪ್ರೋ ಕಬಡ್ಡಿ ಬಣ್ಣ ಎಂಗ್ಲೆ ಕಬಡ್ಡಿ ಕ್ರಿಕೆಟ್ ಹೆಂಚಿನ ಕ್ರೀಡಾಕೂಟ ಮಲ್ತದ್ದು ಸಾಧಾರಣ 40 ವರ್ಷದ ಅನುಭವ ಕಮ್ಮಿ ಆಂಡ ಸ್ಪೋರ್ಟ್ಸ್ ಪ್ರಮೋಟರ್ಸ್ ಕ್ಲಬ್ಬು ಅಂಚನೆ ಈ ಸಾರಿ ಅಮೆಚೂರ್ ಕಬಡ್ಡಿ ಅಸೋಸಿಯೇಷನ್ ಅಂಚನೆ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಒತ್ತಿಗೆ ನಡ್ಪುನ ಈ ಜೋಕ್ಲೆಗೆ ಈ ಸಾರಿ ಜೋಕ್ಲೆಗೆ ಎನ್ಕರೇಜ್ ಮಲ್ಪುಂಡು ಪ್ರಾಯದಕ್ಲೆ ಬಡ್ಚಿ ಜೋಕ್ಲೆಗೆ ಎನ್ಕರೇಜ್ ಮಲ್ಪೊಂಡದು 2 ದಿನಲ ಹೈಸ್ಕೂಲ್ ಮುಟ್ಟದ ಜೋಕ್ಲೆಗೆ ನಮ್ಮ ಭಾರಿ ಸಹಕಾರ ಕೊರೊಂದುಲ್ಲ ಅಂಚೆ ನಿಕುಲು ಮಾತಾಡಲ ಅಡೆ ಬರೋಡು ವೇದಿಕೆಲ್ಲ ಮಲ್ಲಣ್ಣು ಸೀದಾ ಬತ್ತ ಮಿತ್ತ ಕುಲ್ಲಿಗೆ ಕ್ಯಾರ್ ಮಲ್ಪಡ್ಚೇರಲ್ಲ ವೇದಿಕೆದ ಮಿತ್ತು ಅಂಚ ಉಂಡು ಇತ್ತೇನೆ ಅನೌನ್ಸ್ ಮಾಡ್ತೀನಿ ಬಯ್ಯದ ನಿಕುಲು ಕೆಲವರು ಪೂಜಾರು ಬರ್ಪೂಜಾರು ಅಂಚೆ ನೆಟ್ಟು ಎಂಗಳ ಟ್ರಸ್ಟ್ ಆಫೀಸರ್ ದುಂಬೆ ಅನೌನ್ಸ್ ಮಾಡ್ದ ನಮ್ಮ ರತನ್ ಶೆಟ್ಟಿ ಅಂಚನೆ ಬುಕ್ ರತನ್ ಶೆಟ್ಟಿನ ಅಂಜೆ ರತನ್ ಶೆಟ್ಟಿ ಮೇನ್ ಅಂಚನೆ ದೇವಿಚರಣ್ ಶೆಟ್ಟಿನ ಒಂದು ಶ್ರೀನಾಥ್ ರೈ ಗಣೇಶ್ ಮಲ್ಲಿ ಮುಕ್ಕಳು ಪೂರ ಒಟ್ಟುಗಿತ್ತದು ಮಲ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಮಾತೆರ್ಲ ಬರೋಡು ಅಣ್ಣ ಬಯ್ಯದಾಗ ಕೆಲವರು ಪೂಜಾರೆ ಕೆಲವರು ಬೇಗ ಪೋಪಿನಗಳು ಬೇರೆ ಬೇರೆ ಕಾರ್ಯಕ್ರಮ ಉಂಡು ಅಂಚದು ಮಾತೆರೆಗಳ ಸಭಾ ಕಾರ್ಯಕ್ರಮ ಮುಗಿಂಡು ಮಾತೆರೆಗಳ ಧನ್ಯವಾದ ಪಂಡದು ವೇದಿಕೆ ಎತ್ತಿನ ಮಾತ ಗಣ್ಯರೇ ಜೊಂದೆಟ್ಟು ನಮ್ಮ ಮಕ್ಕಳು ಚಂದ್ರಶೇಖರ್, ವಿಜಯ್ ಶೆಟ್ಟಿ, ಸುನಿಲ್ ಶೆಟ್ಟಿ, ಗಣೇಶ್ ಮಲ್ಲಿ, ಶ್ರೀನಾಥ್ ರೈ, ರತನ್ ಶೆಟ್ಟಿ, ಆರತಿ ಆಳ್ವ, ಹರೀಶ್ ಶೆಟ್ಟಿ, ಪ್ರದೀಪ್ ಆಳ್ವ, ನಿತೇಶ್ ಶೆಟ್ಟಿ, ಸಾಹಿಲ್ ರೈ ತಾರೆ ಬೆರಪಿನ ಪಂತ ಉಂಡು ನೀರುಳ್ಳಿದ ಚೋಳಿ ದೆಪ್ಪುನ ಪಂತ ಕೋರ್ಟ್
ದೇಶದ ಯಜಮಾನರು ಕಾಲ್ಕತ್ತಾರೆ ಮಾತ್ರ ಕೆಲಸ ಉಳಿದವರು ಬೇರೆ ಮಾರ್ಗದ ಹೋಗಿ ನನ್ನ ಮದುವೆಯ ಈ ಕಾರ್ಯಕ್ರಮವನ್ನು ನಡೆಸಿದ ಮಾತಾ ಸಮಾಜ ಬಂಧನಗಳಿಗೆ ಇಂಟರ್ನ್ಯಾಷನಲ್ ಗೋರ್ಧಘಟ್ಟ ಮತ್ತು ಕೆಲವೇ ನಿಮಿಷಗಳು ಪ್ರಾರಂಭವನ್ನು 5 ಲಕ್ಷದ ಮಾತಾ ಬಂದಲ್ಲಿ ಸ್ವಾಗತವನ್ನು ವಹಿಸುತ್ತಿಲ್ಲ. ಎన్ని ನಂಬರ್ దగ్గర ఆగదు ಬೇಗ ಬಾಲ್ಕಟ್ಟೆ ಸುರುತ ಇನಾಮ್ ರೇಖಾ ಶೆಟ್ಟಿ ಸೆಕೆಂಡ್ ಸೌಮ್ಯ ಕಾರ್ಯಕ್ರಮ ಟು ಸುರುತ ಬಗರಡ್ಡಿ ಇನಾಮ್ ಮಾತ್ರ ಕೊರೊಂದುಲ್ಲ ಅಂಚ ಸುರುತ ಇನಾಮ್ ಸಾಟಿ ಕೊಡ್ಲಿ ಪ್ರತಿ ಕೋಟಿ ನಾವು ಕೊಟ್ಟಾಗ अरे क्लीन आवडेल पाटील स्वरलिखी इंच क्लीन आवडो ಈ ಕ್ಲೀನ್ आवडो
ವಿಜಯಲಕ್ಷ್ಮಿ ಮೇರು ಕೊಪ್ಪರ ಉಂಡಾರ್ಕ್ ಫೈನ್ ಅದು ಪೂವೈದನ ಬಂದು ಚೆಕ್ ಮಾಡ್ಬೋರು ಆರು ಕೊರ್ನ ಡಿಸಿಷನ್ ಫೈನಲ್ కోర్టు 1 గంటల ಬಂದಾಬಿಡು
1 ಗಂಟೆದಲ್ಲಿ ಕೋಲ್ಕತ್ತ ಬಂದప్పుడు ₹100 ಟಿಕೆಟ್ ಮಾರಲು ಬರಂಗಿಲ್ಲ 3,000 ಕಟ್ಟ ತಗೋರಿಗೂ ಟೈಮಂತ ಮಾಡ್ತಾರೆ ಅದಕ್ಕಾಗಿ 1 ಗಂಟೆದ ಕಟ್ಟಬಹುದು 1 ಗಂಟೆಗೆ ಕರೆಕ್ಟ್ ಆದ ಕಟ್ಟಬಹುದು ಶೆಟ್ಟಿ ಅಂಚನೆ ನಯನ ಒಬ್ಬ ಪದ್ಮನಾಭ ನಮಗೆ ಧನುಷ್ ಶೆಟ್ಟಿ ಇದೀಗ ಟ್ರೆಜರ್ ಹಂಟದ ವಿನ್ನರ್ ಆಗಿ ಗೌರವ ತಾಟಿಕೊಂಡು ಕಪ್ಪು ಬಣ್ಣದ ಸಂಘವು ಗೋಧುಮ ಪ್ರೈಸ್ ರಾಮಕೃಷ್ಣ ಸ್ಕೂಲ್ದ ಜಪ್ಪುದ ಪದ್ಮನಾಭ ಒಬ್ಬ ನಯನಾದ ಕೃತಿಗೆ ನಮಗೆ ಧನುಷ್ ಶೆಟ್ಟಿ ಹಿಡಿದ ಟ್ರೆಜರ್ ಗೇಮದ ವಿನ್ನರ್ ಆದನು ಶೆಟ್ಟಿಗೆ ನಿಧಿ ಶೋಧದ ₹500 ಇನಾಮನ್ನು ಕೊಡೋದಿಲ್ಲ ಕೂಡ ನೀರುಳ್ಳಿ ದಂಡೆಗೆ ಹೋಗಿನಮ್ಮ ಭತ್ತರಜಿ ಫೈನಲ್ ಡಿಸಿಷನ್ ನಮ್ಮ ಜಡ್ಜ್ ಅಂತ 6 ಮಂದಿನ ತೀರ್ಮಾನನೇ ಫೈನಲ್ ಆಗಿದೆ ಸಂಪೂರ್ಣ ಮಂದಿಗೆ ದಪ್ಪದಪ್ಪ ಮೂರುಜಿ ಕಂಡು ಬರ್ತಾರೆ
ಇಡ್ಲಿ ತಿನ್ನುವ ಸ್ಪರ್ಧೆ ಉಂಟು. ಇದ್ದೀರಾ? ₹100 ನೀವು ಫೈನ್ ಕಟ್ಟೋದು. 7 ಇಡ್ಲಿ ನಿಗುಲು ತಿನ್ನೋಡು. ಒಂದು ವೇಳೆ ನಿಮಗೆ 7 ಇಡ್ಲಿ ತಿಂದ್ರೆ ಆಯ್ತಿಲ್ಲ ₹100. ಆಂದೋಲನಗಾದ ಇಡ್ಲಿ ತಿಂಪಿನ ಪಂತಂ ದೀಪ 17 ವರ್ಷದ ಜೋಕುಲ ಗೇಮ್ಸ್ ಕೊಟ್ಟರೆ ಪೋಲೆ ನೆಕ್ಸ್ಟ್ ಇಡ್ಲಿ ತಿನ್ನಿನ ಸ್ಪರ್ಧೆಗೆ ಕೊಡು. ಶೆಟ್ಟಿ ಬಂದು ಇಲ್ಲಿ ಶೆಟ್ಟಿ ಜ್ಞಾನೇಶ್ವರಿ ಶೆಟ್ಟಿ ಕೊಡ್ತಿನ ತೀರ್ಪದ ಮಿತ್ತು ದಯವಂತು ನಿಮಗೆ ಮಾಡ್ತಿನ ಪಾರ್ಟಿಸಿಪೇಟ್ ಮಾಡ್ದು ಸ್ವಚ್ಛತಾ ಅಭಿಯಾನದ ಕಾರ್ಯಕ್ರಮಗಳಿಗೆ
ಮೂಜಿ ಟ್ರೇಡ್ ಇದ್ದ ಮೂಜಿ ಟ್ರೇಡ್ ಮೂಜಿ ಕೀಳುಂಡು ಮೂಜಿ ಸ್ಪರ್ಧೆಗಳು ಮೂಜಿ ಇಡ್ಲಿನ ಸುರುಕು ಏರ್ ತಿಂದು ಬಾಯಿ ಓಪನ್ ಮಾಡ್ತಾರೆ ಅಕಲ್ ವಿನ್ನರ್ ಕನ್ಸಿಡರ್ ಆಗೋದು ರಡ್ರಡ್ ಬಾಟ್ಲಿ ನೀರು ದೀತ ನೀರು ನಮ್ಮ ಓಪನ್ ಮಾಡಿ ನೀರು ಪರ್ಪಲ್ ಕಾರಣ ಅವಳ ನಿಖಲ ಟೈಮ್ಗೆ ಕನ್ಸಿಡರ್ ಆಗೋದು ಮೂಜೆಲ್ಲ ದಯಮಾಡಿ ಕೈ ಹಿಡಿದು ನಮ್ಮ ಸ್ಟಾರ್ಟ್ ಮಾಡುವ ಕೈ ದಯಮಾಡಿ ಮೂಜೆಲ್ಲ 3 ಎಂಡ್ ಐದು ಮೂಜಿ ರಡ್ಡು ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಮದಿಮಾಲು ಸುರ್ಪುದ ನಾಡು ಪಜಿರ್ಡು ಗುಡ್ಡೆ ಸೀಮೆಡು ನಲಿಪು ನಡಕೆದ ನಡಾವರಿ ಪಚ್ಚೆ ಪಜಿರ್ಡು ಗುಡ್ಡೆ ಸೀಮೆಡು ನಲಿಪು
ತುಳುವನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಆ ಕುಡಿಯಡಿಟ್ಟು ತುಳುವನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಡು ಸಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಓಕೊನುಡು ಮಾಯುಡೆ ಸಿರಿ ಸಿಂಗಾರ ಸಿಂಗಾರ ಮಲ್ಕೊಂದು ಜೋಗೊಡು ಹೋಕೊನುಡು ಮಾಯೊಡೆ ಸಿರಿ ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ಕೋಲ ಕಂಬುಲ ನಾಗತಂಬಿಲ ಅಂಕ ಆಯನದ ಬೂಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಪದಿಮಾಲು ಸುರ್ಪುದ ನಾಡು ತಾರೆ ಬಾರೆ ಫಲದಿಂಜಿ ಉರ್ಕರುನ ಪದಿಮಾಲು ಸುರ್ಪುದ ನಾಡು தென்னாடு